ಪಾತೆರ ನೇತ್ರನ ಇಳಿದ ಪಾತಿರು ನೇತ್ರನ. ನಲಿಗೆ ನವಿಲುದ ಬೊಲ್ಲು ಬಿಡೆ, ನಲಿಗೆ ನವಿಲುದ ಬೊಲ್ಲು ಬಿಡೆ ಗುಳೆಯಿನಾಳಗೆ, ನಲಿಗೆ ನವಿಲುದ ಬೊಲ್ಲ ಬಿಡೆ ಗುಳೆಯಿನಾಳಗೆ. ತೆಲಿಗೆ ತೆಲಿರ ಜಾಲದ ಗಿಳಿತ ಮಾತೆರೋ ನೇತ್ರನಾಗೆ. ಸ್ವಾಮಿ ದೇವರೇ, ಇರೇ ರಕ್ಷಣೆ ಮಲ್ಪಲೆ. ಮಹಾಭಾರತ ಪುಟ್ಟದ್ರಲ್ಲಿ ಪೊನ್ನರ್ದಿಗೆ, ರಾಮಾಯಣ ಪುಟ್ಟದ್ರಲ್ಲಿ ಪೊನ್ನರ್ದಿಗೆ, ಒಂಜಿ ಇಲ್ಲೆಡ್ಡ ಅವರುಂಡ ಒರ್ತಿ ಪೊಣ್ಣು ಬೋಡು, ಒರಿ ಆನಂದ ಜೀವನ ಎಡ್ಡೆ ಅವರುಂಡಲ ಒರ್ತಿ ಪೊಣ್ಣು ಬೋಡಿಗೆ. ಸತ್ಯ ಧರ್ಮದ ಅರಮನೆ ಎಂಗಿನ ಒಂದು ಮತ್ತವರು ಒಂದು ಇಡೆಪುದಾರಿ. ಧರ್ಮಡು ಧರ್ಮರಾಯಿ, ಸತ್ಯಡು ಹರಿಶ್ಚಂದ್ರಿ, ಇಂಚ ಪತ್ತು ಬಾಯಿಡ್ದು ಪುಗರ್ತದ ಪಾತ್ರೆ ಕೆಣ್ಣಾರಿ ಊರ್ದ ರಸುಲು ಎಣ್ಣಾಮೇರಿ. ಆರ್ನ ಮೋಕಿದ ಮಗಳಿಯಾನೆ ನೇತ್ರಾಪಣದಿಂದ ಪುದರಿ. ಗುರುಮಠಕ್ಕೆ ಬತ್ತೆ, ವಿದ್ಯೆ ಕಲ್ತೆ. ಎನ್ನ ಜೀವನ ಬಡಲಿಸಿದ ವಿದ್ಯೆ ಮಾತ್ರ ಕಲ್ತೊಂಡೆ. ಕಲಾವಿದ ನೆಂಚಿನ ಯಾನೆ, ಕಲಾ ಅಭಿಮಾನಿ ನೆಂಚಿನ ಯಾನೆ, ಕೆಲಸ ಅರ್ಥಗಾರ್ತಿ ಆವಡು ಇಂಚ ಆಸೆನ ದೀವಂಡೆ. ಅಮ್ಮೇರಡ ಪಂಡೆ, ಅವೇಕ ಅವಕಾಶ ಮಲ್ತು ಕೊರಿಯರು. ವಿದ್ಯೆ ಕಲ್ಪಂಡ ಒಟ್ಟುಗು ಭರತನಾಟ್ಯವನ್ನ ಕರಗತ ಮಲ್ತೊಂಡೆ. ಇನ್ನು ಯಾರೊಂದಿ ಭರತನಾಟ್ಯ ಕಲಾವಿದೆ ಆದುಲ್ಲೆ. ಆಂಡ ದಾಯಕು ತಾನು ಅಮ್ಮೇರಡರು ತೂವಡು. ಈ ವಿಚಾರ ಮಾತ ಅಮ್ಮೇರಿಗೆ ಪನಡು ಪನ್ಪಂದ ಆಸೆ ಇಂಕ ಒಂದುಂಡು. ಐಕಾದ್ರ ಅರಮನೆಗೆ ಪೋಪೆ ತೂಕ.